ಮಾತ್ರ ಬ್ಲಾಗ್ ಮಲ್ಪರ ಅಪ್ಪುಜಿ ಅಂಚ ಮೊಲೆ ಕೊರೊಂದಿಲ್ಲೆ ಫುಲ್ಲು ಅದೇ ತಗೊಂಡು వాళ్ళు ಇನ್ನು ವ್ಲಾಗ್ ನಮಗೆ ಹ್ಯಾಂಡ್ ಓವರ್ ಮಲ್ದಲ್ ಶ್ರುತಿ ಫೀಲಿಂಗ್ ಇನ್ನು ನಮ್ಮ ವ್ಲಾಗ್ ಬಂದ್ಪನ ಸ್ವಾತಿ ಮನೆ ಹುಷಾರಿಚ್ಚಿ ಗೊತ್ತಾಂಡೆ ಎಂಕಲ್ ವ್ಲಾಗ್ ಎಂಕಲು ಸುಳ್ಳ್ಯಾಡುಲ್ಲ ಇನ್ನು ಎಂಕಲ ಫ್ರೆಂಡ್ನ ಅಕ್ಕನ ಮದಿನೆ ಬಂಜಿಗೆ ಮಾತ ಖಾಲಿ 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 ಬಂಜಿಡುಲ್ಲ ತಿಂಡಿ ಮಲ್ಪರ ಫಸ್ಟಿಗೆ ನಮ್ಮ ಬಂಜಿಗೆ ಪಾಡೋಡು ಪಕ್ಕ ಮದ್ನೆಗೆ ಎತ್ಯ ಲೊಕೇಶನ್ ಮೊಗಲ್ 2 ಜನ ಭಾರಿ ಹುಷಾರು ಗಿಫ್ಟ್ ಗಾಡಿಡ ಬುಡ್ದು ಬರ್ತದೆ ಎಣ್ಮ ಗಂಟೆಗೆ ಪಿದಾಡ್ದ ಪದ್ರಾಡರೆ ಇಲ್ಲಲ್ಲಿ ಕೇಳಿರ್ದ ಈತ ಬೇಗ ಪೋಂದಿಲ್ಲ 1 ಗಂಟೆ ಜರ್ನಿ ಪದ್ರಾಡರೆ ಇಲ್ಲ ಗೆತ್ತನಾಗ ಏರ್ಪೋರ್ಟ್ ತಕೊಂಡು ಗೊತ್ತಿಚ್ಚು ಇಲ್ಲತ್ತಿಲ್ಲ ಗಿಫ್ಟ್ ಬಾಕಿ ಆತಂಡ್ರಿ ಇತ್ತೆ ಪೋಪುಂಡು ಬಸ್ ಇಡ್ ಗಿಫ್ಟ್ ತಿಕ್ಕಂಡು ಮಕ್ಳಿಗೆ ಪತಂಬ ಬರೋದಿಲ್ಲ ಪತ್ತು ಎನ್ನ ಫ್ರೆಂಡ್ ಶಬ್ದ ಬರಡತೆ ಪೂರ ಮುಲ್ತಾರೆ ಬರ್ಚೆ ಒಂದಿಲ್ಲೇರು ಲೈನ್ ಫುಲ್ ಆಲ್ರೆಡಿ ಕ್ಯೂ ಎಂಟ್ಲನ್ನ ಲಾಸ್ಟ್ಗೆ ಕ್ಯೂ ಉಂಟದು ಒಕ್ಕ ವನಸ್ ಮಂತದು ಒಕ್ಕ ರಿಟರ್ನ್ ಬೋರ್ಡ್ ಬಚ್ಚುಂಡು ಅದು ಕೊಡ್ತಾನೆ ಆಲ್ರೆಡಿ ಮುಲ್ದೊಂಗುಲ ಫ್ಯಾನ್ ಲಾರ್ಜ್ ಅಂಚ ಮಸ್ತ್ ಶೆಕೆ ಅವನುಂಡು ನಾನೊಂಜಿ ಇಂಕ ಹುಷಾರಿಚ್ಚಿ ಬಂದೆ ಯೂಟ್ಯೂಬ್ ವ್ಲಾಗ್ ಮಲ್ಪರ ತಿರುವರ್ತಿಗೆ ಹ್ಯಾಂಡ್ ಓವರ್ ಮಲ್ತಿದ್ದೆ ಆಲೆಗೆ ಅದು ಸರಿ ಕಂಟಿನ್ಯೂ ಮಲ್ತೊಂದಿಜ್ಜಲ್ಲ ಇದು ರೆಡಿಗೆ ಒಂದಿಲ್ಲ ಮೂರು ಬಂದು ಇಂಕಲು ಫುಲ್ಲು ತಿರ್ಗೊಂದಿಲ್ಲ ಓಕೆ ನನ್ನ ಸೀನಿಯರ್ಸ್ ಆಗಲಿ ಕಾಲೇಜ್ ಸೀನಿಯರ್ಸ್ ಆಗಲಿ ಎಂಗ್ಲೊಂಜಿ ಒಂಜನ ಬುಡ್ದು ಫುಲ್ ತಿರ್ಗೊಂದಿಲ್ಲ ಆಲ್ಡ್ ಎಂಗ್ಲ ಗಿಫ್ಟ್ ಅಂದಲ್ಲ ಅಲ್ಲುಂಡು ಗಿಫ್ಟ್ ಎಂಗ್ಲ ಫುಲ್ ತಿರ್ಗೊಂದಿಲ್ಲ ಆಲ್ಡ್ ಅವ ಊಲೆ ಉಂಡು ಗೊತ್ತೇ ಲೈನ್ ಮಸ್ತ್ ಇತ್ತನೇ ಇರ್ತಾರೆ ಬುಕ್ಕಲ ಜನ ಸೇರೊಂದು ಇರ್ತೀರ ಅಂಚ ಮೆಲ್ಲ ಗಿಫ್ಟ್ನ ಮದ್ಮಲ್ಲ ಸಂಗಡಿಡ ಕೊರಿಯ ಮೀನು ಇಂಕ್ಲ ಫ್ರೆಂಡ್ ಕೊರಿಯ ಬೊಕ್ಕ ಸೀದಾ ವನಸ್ಗೆ ಪೋಯ ಸುರುಕು ವನಸ್ ಮಲ್ಪುಗ ಅಂದು ಅಂಚ ಫೈನಲಿ ವನಸ್ ಮಲ್ತ ಸೆಕೆ ಉಣರೆಲ್ಲ ಆಯ್ತು ಎಂಕ್ಲೀಗ ಹತ್ತು ಸೆಕೆ ಇತ್ತು ಮಸ್ತ್ ವನಸ್ ಮತ್ತು ಅದು ಬೊಕ್ಕ ಲಾಸ್ಟ್ ಗಿಫ್ಟ್ ಮತ್ತು ಪೋದು ಕೊರ್ದು ಬತ್ತ ಫೈನಲಿ ಫೈನಲಿ ಫೋಟೋಗೆ ಮತ್ತೆ ಬೋದು ಬತ್ತ ಹಾಲಿದ್ದು ನಾನು ವಾಪಸ್ ಬೋಡು ಎಂತ ಒಬ್ಬನ ಗೊತ್ತಿತ್ತು ಮುಲ್ಪ ದೂರ ನಾನು ಸುಳ್ಳಿಯದು ಬೋಡು ಬಸ್ ಉಂಡ ರಿಕ್ಷಾ ಉಂಡ ಒಯ್ತು ಒಬ್ಬನ ಗೊತ್ತಿತ್ತು ಮಸ್ತ್ ದೂರ ಅದು ಬಂಗಾನೆ ಫೈನಲಿ ಬಸ್ ಬತ್ತ ಎಂಕಂದು ಫುಲ್ ಟಯರ್ಡ್ ಆಗಿತ್ತು ಹುಷಾರ್ಲ ಇಜ್ಜಂಡತ್ತು ನಾನು ಫುಲ್ ಜೆತ್ತಿತ್ತೆ ಬಸ್ ಒಕ್ಕ ಒರಿಯೋರಿ ಒಂದೊಂದು ಆ್ಯಂಗಲ್ ಜೆಪ್ಪರ ಸ್ಟಾರ್ಟ್ ಮಾಡ್ತಿತ್ತೇರು ನಾನಂತೂ ಕುಡ್ಲಡೆ ಲಕ್ಕಿನಿ ಆತು ನಿಟ್ಟೆ ಆತು ಟಯರ್ಡ್ಲಾಗಿತ್ತು ಮಾತಾಡೋದಿಲ್ಲ ಆತು ಲಾಂಗ್ ಜರ್ನಿ ಅಲ್ಪರ್ದು ಇರ್ತದಂಡ ಒಂಜೆ ಲೆಕ್ಕ ಆಗ್ತಿತ್ತು ಮಾತಾಡ ಫೈನಲಿ ರೀಚ್ ಆಗಿ ಬೀಚಿಗೆ ಫಸ್ಟ್ ಫ್ರೆಶ್ ಅಪ್ ಆಗಿ ಚಿಪ್ಪೋಡು ಇಂತಿಲ್ಲದೆ ಇನ್ನು 10% ಫಂಕ್ಷನ್ ಇತ್ತಂದ 90% ಜರ್ನಿ ಆಗ್ತದೆ ಫೈನಲಿ ಬೈ ಬಾಯ್ ಸಿ ಯು ಟಾಟಾ ಶ್ರುತಿ ಆಚಾರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲೇ ಕಮೆಂಟ್ ಮಾಡಲೇ ಶೇರ್ ಮಾಡಲೇ